ಲಾಂಚ್ಗೆ ಕುಡ್ಲಗೆ SRK ಬರುವೆರ ಬೇಗದೆಟ್ಟು ಬರೋಂದುಲ್ಲೇರ್ ಸರ್ ಒಂದೇ ದಿನ ಬರ್ಲಿ ಅನ್ ರಿವೀಲ್ ಮಲ್ತೊಂದುಲ್ಲೆ ನಮ್ಮ ಊರ್ದ ಬ್ರ್ಯಾಂಡ್ ರೋಹನ್ ಕಾರ್ಪೊರೇಷನ್ ಬಂದ ನಮ್ಮ ಊರ್ದ ಮಲ್ಲ ಬ್ರ್ಯಾಂಡ್ ಒಂದು ಖುಷಿ ಆಪುಂಡು SRK ಬಂಡ ಪೂರ ಮಸ್ತ್ ಬಂದ ಖಾಲಿ ಇನ್ನಿಡತ್ತು ನಮ್ಮ ಪೆದಿಯೊಳ್ಳ ಮಸ್ತ್ ಫ್ಯಾನ್ಸ್ ಉಳ್ಳೇರು ಸೊ ಅದನ್ನ ಒಂದು ಬ್ರ್ಯಾಂಡ್ ಅಂಬಾಸಿಡರ್ ನಮ್ಮ ನೆಕ್ ವೈದ್ಯ ಮಲ್ಲ ವಿಷಯ ಅವು ಮಸ್ತ್ ಖುಷಿ ಆಪುಂಡು ಆ್ಯಂಡ್ ಎಂಕಲ್ನ ಕುಡ್ಲ ಒಂಜಿ ಮಲ್ಲ ಮಟ್ಟಿಗೆ ಗ್ರೋ ಆತಂಡ್ ಆ್ಯಂಡ್ ಮುಲ್ಪದ ಬ್ರ್ಯಾಂಡ್ ಅಂಚ ಒಂಜಿ ಗ್ಲೋಬಲ್ ಐಕಾನ್ ಜೊತೆಗೆ ಅಸೋಸಿಯೇಟ್ ಆಪುನ ಪಂಡ ಮಲ್ಲ ವಿಷಯ ಕಿನ್ನೆ ವಿಷಯ ಇಟ್ಸ್ ಅ ಪ್ರೌಡ್ ಪ್ರಿವಿಲೇಜ್ ಟು ಆಲ್ ದ ಮ್ಯಾಂಗ್ಲೋರಿಯನ್ಸ್ ಬೊಂಬಾಟ್ ಸಿನಿಮಾ ದೂಗಿನಂಚಿನ ಮಾತಾಡೋಳು ಪ್ರೇಕ್ಷಕರಿಲ್ಲ ನಮಸ್ಕಾರ ಯಾನ್ ಸೂರಜ್ ಮಂಗಳೂರು ಮಾತಿರ್ಲಿ ಎಂಚಲ್ಲರು ಸೌಖ್ಯ ಎಲ್ಲರು ಅಂತ ಎನ್ನೊಂದುಲ್ಲ ವಿಶೇಷವಾದ ಯಾನ್ ಏಪಲ್ಲ ಚಿತ್ರದ ಒಂಜಿ ವಿಮರ್ಶೆ ಆದಿಪ್ಪಡು ಸಂದರ್ಶನ ಆದಿಪ್ಪಡು ಹೋಮ್ ಟೂರ್ ದೊಡ್ಡಿಗೆ ನಿಕಲ್ನೆದ್ರಿಗೆ ಬರ್ಪ ಇನ್ನು ವಿಶೇಷವಾದ ಯಾನ್ ಒಂಜಿ ಈವೆಂಟ್ಗೆ ಬೈದೆ ಈವೆಂಟ್ ದಾದೊಂದಿಗೆ ಏನಾಗ ನಮ್ಮ ತುಳುನಾಡದ ಪೆರ್ಮೆದ ಬ್ರ್ಯಾಂಡ್ ರೋಹನ್ ಕಾರ್ಪೊರೇಷನ್ ಪ್ರೈವೇಟ್ ಲಿಮಿಟೆಡ್ ಒಂಜಿ ಪುಗಾರ್ತದ ಒಂಜಿ ಕನ್ಸ್ಟ್ರಕ್ಷನ್ ಬೊಕ್ಕ ರಿಯಲ್ ಎಸ್ಟೇಟ್ ಒಂಜಿ ಕಂಪನಿ ಸೊ ಮೊಕಲು ಗ್ಲೋಬಲಿ ಬೋಂದುಲ್ಲೆರ್ ನಿಕ್ಲೆ ಮಾತೆರೆಗ್ಲು ಗೊತ್ತುಂಡಿತ ತುಳುನಾಡು ಪುನಕುಲು ರೋಹನ್ ಕಾರ್ಪೊರೇಷನ್ ದ ಪುದರ್ಕೆ ಏನಂದಿನ ಕುಲು ಏರ್ಲ ಇಜ್ಜಿ ಬಂದಿಯಾನೆನ್ನು ಸೊ ರೀಸೆಂಟ್ ಆದ ಒಂಜಿ ನ್ಯೂಸ್ ಬತ್ತಿತ್ತಂದು ಈ ರೋಹನ್ ಕಾರ್ಪೊರೇಷನ್ ಸಂಸ್ಥೆಗ್ ಬ್ರ್ಯಾಂಡ್ ಅಂಬಾಸಿಡರ್ ಆದ ಒಂಜಿ ಭಾರತೀಯ ಚಿತ್ರರಂಗದ ಬಾರಿ ಮಲ್ಲ ಸೂಪರ್ ಸ್ಟಾರ್ ಐನಂಚಿನ ಶಾರುಖ್ ಖಾನ್ ಮೇರೆ ಅಂಬಾಸಿಡರ್ ಆದ ಬರೋಂದುಲ್ಲೇರ್ ಬಂಡದು ಸೊ ಒಂದು ಏತ್ತು ಸುದ್ದಿ ಸತ್ಯ ಸುಳ್ಳು ಐತ ಬಗ್ಗೆ ಒಂಜಾದ ಕನ್ಫ್ಯೂಷನ್ಸ್ ಇತ್ತಂದು ಇತ್ತ ಒಫಿಷಿಯಲಿ ಅದು ಶಾರುಖ್ ಖಾನ್ ಬ್ರ್ಯಾಂಡ್ ಅಂಬಾಸಿಡರ್ ಅದು ರೋಹನ್ ಕಾರ್ಪೊರೇಷನ್ ನೆಕ್ ಬೈದೇರು ಅಂಚಾದ ಈ ತಂಡದ ಕುಲು ಪಂಡ ರೋಹನ್ ಕಾರ್ಪೊರೇಷನ್ ಸಂಸ್ಥದ ಕುಲು ಒಂಜಿ ಒಫಿಷಿಯಲ್ ಇವೆಂಟ್ ಇನಿ ಭಾರತ್ ಸಿನಿಮಾಸ್ ಕುಡ್ಲಡ್ ದೀತೆರು ಆ ಇವೆಂಟ್ಗೆ ನಮ್ಮ ಇನಿ ಬೈದ ಇವೆಂಟ್ ಎಂಚ ನಡಪುಂಡು ಬೊಕ್ಕ ಒಂಜಿ ಸಂಸ್ಥೆದ ಮಾಲಕೇರ ಆದಿಪ್ಪಡು ಅಕನ ಟೀಮ್ ದ ಕುಲು ಆದಿಪ್ಪಡು ಶಾರುಖ್ ಖಾನ್ ಸರ್ನ ಅಂಬಾಸಿಡರ್ ಪಾಡುನೆತ ವಿಚಾರಡು ದಾದ ಮಾತ ನಮಕ್ ಸೀಕ್ರೆಟ್ಲಿ ನೀನು ರಿವೀಲ್ ಮನ್ಪೇರಲ್ಲೇರೆ ಮಾತಿಲ್ನ ಈ ವಿಡಿಯೋ ತುಯ್ಯರಲ್ಲರು ಬಲೆ ಪೋಯಿ ಇವೆಂಟ್ ಎಂಚ ನಡಪುಂಡು ತೂಕ ಅಂಚನೆ ಮಸ್ತ್ ಜನ ಸೆಲೆಬ್ರಿಟೀಸ್ ಯೂಟ್ಯೂಬರ್ಸ್ ಕಂಟೆಂಟ್ ಕ್ರಿಯೇಟರ್ಸ್ ಇನ್ಫ್ಲುಯೆನ್ಸರ್ಸ್ ಮಾತಿರ್ಲ ಬರ್ರಲ್ಲಿರಿಗೆ ಎರಡಲ್ಲ ತಿಕ್ಕಿಯರ್ನ ಪಾತಿರ್ಬೋಗ ಓಕೆ ಎಂಚ ಇವೆಂಟ್ ನಡಪುಂಡು ಬಂದು ಈ ವಿಡಿಯೋ ತುಯ್ಯರಲ್ಲರು ಬಲೆ ನಿಮಗೋಸ್ಕರ ಈ ಹೊತ್ತಲ್ಲಿ ಒಂದು ಚಿಕ್ಕ ಗೇಮ್ಸ್ ಬಟ್ ದಿಸ್ ಇಸ್ ವೈ ವಿ ಹ್ಯಾವ್ ಕಮ್ ಹಿಯರ್ ಟುಡೇ ಲೇಡೀಸ್ ಅಂಡ್ ಜೆಂಟಲ್ಮೆನ್ ದಿಸ್ ಇಸ್ ದ ಮೂಮೆಂಟ್ ಟುಡೇ ವಿ ಬ್ರಿಂಗ್ ಫಾರ್ವರ್ಡ್ ಟು ಯು ದ ಬ್ರೈಡ್ ವಿಡಿಯೋ we're going to tell to the world this is why Rohan Corporation has a vision. This is where we see years ahead what is lined up. We want all of you to put your eyes on the screen और कहते रहिएगा कि बड़े बड़े देशों में ऐसी छोटी छोटी बातें होती रहती लेकिन जो आज यहाँ पर दिखाया जाएगा ये कुछ छोटा नहीं है दोस्तों बहुत बड़ा. In my world of cinema, they tell me, you're so gifted. I tell them, I'm not. Thank you, Zarek. You made things possible today. Mangalore is not just on the map. It has always been on the global lab. But today, it is shining out loud. Even the roads of Hollywood would know Rohan Corporation, in association with Sharukhkhan, the brand ambassador, the world has got to know. But sir, one more question. ಬರ್ತಾ ಇದ್ದಾರೆ ಸರ್ ಅವರು SRK ಬರ್ತಾ ಇದ್ದಾರೆ ಸರ್. ಎಸ್ ಬರ್ತಾ ಇದ್ದಾರೆ. ಯಾವಾಗ ಯಾವ ದಿನ ನಿಮಗೆ ಹೇಳದೇ ಇರಕ್ಕಾಗತ್ತಾ?
ಹೇಳ್ತೀವಿ ಸದ್ಯಕ್ಕೆ. ಮತ್ತೊಂದ್ಸಲ ಜೋರಾದ ಚಪ್ಪಾಳೆ ಟು ದ ಮ್ಯಾನ್, ಲೇಡೀಸ್ ಅಂಡ್ ಜೆಂಟ್ಲ್ಮೆನ್, ಡಾಕ್ಟರ್ ರೋಹನ್ ಮೊಂತೆರು. ಸರ್. ಇಲ್ಲಿ ನೆರೆದಿರುವ ಎಲ್ಲ ಪತ್ರಿಕಾ ಮಾಧ್ಯಮದವರು, ದೃಶ್ಯ ಮಾಧ್ಯಮದವರು ಹಾಗೂ ಎಲ್ಲ ಸಾಮಾಜಿಕ ಮಾಧ್ಯಮದವರು ಎಲ್ಲರೂ ಪ್ರೀತಿ ಇಟ್ಟು ಇವತ್ತು ಸಂಜೆ ಇಲ್ಲಿ ನೆರೆದಿದ್ದೀರಿ. ನನ್ನ ಮೊದಲನೇದಾಗಿ ಎಲ್ಲರಿಗೂ ನಮಸ್ಕಾರ. ತುಂಬ ಖುಷಿಯಾಗ್ತದೆ, ದೊಡ್ಡ ಸಂಖ್ಯೆಯಲ್ಲಿ ಬಂದಿದ್ದೀರಾ ನಮ್ಮ ಕರೆಗೆ ಹೋಗೊಟ್ಟು. ತುಂಬ ಖುಷಿಯಾಗ್ತದೆ. ನಾವು ಕಳೆದ 32 ವರ್ಷದಿಂದ ಸತತವಾಗಿ ರಿಯಲ್ ಎಸ್ಟೇಟನ್ನು ಮಾಡ್ತಾ ಇದ್ದೇವೆ. ನಮ್ಮ ಉದ್ದೇಶ ಒಂದೇ, ಎಲ್ಲರಿಗೂ ಮನೆ ಆಗಬೇಕು, ಎಲ್ಲರಿಗೂ ಸೂರು ಆಗಬೇಕು, ಯಾರೂ ಸೂರು ಇಲ್ಲದೆ ಇರಬಾರದು. ಹಾಗಾಗಿ ಎಲ್ಲರಿಗೂ ಕೈಗೆಟಕುವ ದರದಲ್ಲಿ ಎಲ್ಲರಿಗೂ ಒಂದು ಸೂರು ಆಗಬೇಕು, ಎಲ್ಲರೂ ಹ್ಯಾಪಿ ಇರಬೇಕು, ಮಂಗಳೂರು ನಗರ ಬೆಳೆಯಬೇಕು. ನಾನು ಹೆಚ್ಚಾಗಿ ಮಂಗಳೂರು ನಗರ ಬಗ್ಗೆ ಮಾತನಾಡ್ತೇನೆ. ಯಾಕೆಂದರೆ ಮಂಗಳೂರು ನಗರ ಬೆಳೆದರೆ ನಮಗೆ ಎಲ್ಲರಿಗೂ ಒಳ್ಳೆಯದು. ಯಾಕೆಂದರೆ ಮಂಗಳೂರದಿಂದ ನಮಗೆ ಎಲ್ಲರಿಗೂ ಒಂದು ಬೇರೆ ಕಡೆಗೆ ಕೆಲಸಕ್ಕಾಗಲಿ ವೃತ್ತಿಗೆ ಆಗಲಿ ಎಲ್ಲಿ ಹುಡುಕಿ ಹೋಗ್ಬೇಕೆಂದಿಲ್ಲ. ನಾವು ಇಲ್ಲಿಯೇ ಇರಬೇಕು. ನಮ್ಮ ಊರನ್ನು ನಾವು ದುಬೈ ಮಾಡಬೇಕು. ಯಾಕೆಂದರೆ ನಮ್ಮ ಊರಲ್ಲಿ ಸಂಪತ್ತುಂಟು. ಹಾಗಾಗಿ ನಮ್ಮ ಊರನ್ನು ಇನ್ನೂ ವೃದ್ಧಿ ಮಾಡಬೇಕು. ಈ ವೃದ್ಧಿ ಮಾಡಬೇಕಾದ್ರೆ, ಒಳ್ಳೆಯದಾಗಬೇಕಾದ್ರೆ ಒಬ್ಬರಿಂದ ಇಬ್ಬರಿಂದ ಆಗೋದಿಲ್ಲ, ತಮ್ಮ ಎಲ್ಲರಿಂದ ಸಾಧ್ಯ. ಯಾಕೆಂದರೆ ಯು ಹ್ಯಾವ್ ಅ ಪವರ್, ನಿಮ್ಮಲ್ಲಿ ಪವರ್ ಉಂಟು, ನೀವು ಇದನ್ನು ಮಾಡಲಿಕ್ಕೆ ಆಗ್ತದೆ. ಹಾಗಾಗಿ ನಾವು ಸಹ ಕಳೆದ 32 ವರ್ಷದಿಂದ ಜನರಿಗೆ ಮನೆ ಕೊಡುವ ಕೆಲಸವನ್ನು ಮಾಡಿದ್ದೇವೆ. ಇನ್ನೂ ನಿರಂತರವಾಗಿ ಜನರಿಗೆ ಮನೆ ಕೊಡಬೇಕು. ಮನೆ ಕೆಡಬೇಕಾದ್ರೆ ತಮ್ಮದು ಸಹಕಾರ ಬೇಕು. ಹಾಗಾಗಿ ನೀವು ಕಂಟಿನ್ಯೂಸ್ಲಿ ನಮಗೆ ಸಪೋರ್ಟ್ ಮಾಡಿ ಬಂದಿದ್ದೀರಿ. ಹಾಗಾಗಿ ನಾನು ನಿಮಗೆ ಮಗದೊಮ್ಮೆ ಕೃತಜ್ಞತೆಯನ್ನು ಸಲ್ಲಿಸುತ್ತೇನೆ. ನಾವು ಕಳೆದ 32 ವರ್ಷದಿಂದ ತುಂಬ ಪ್ರಾಜೆಕ್ಟ್ಗಳನ್ನು ಮಾಡಿದ್ದೇವೆ. ಈಗಲೂ ನಮ್ಮ ಹತ್ರ 12 ಆನ್ಗೋಯಿಂಗ್ ಪ್ರಾಜೆಕ್ಟ್ ಉಂಟು. ಇನ್ನೊಂದು 15 ಪ್ರಾಜೆಕ್ಟ್ ಅಪ್ಕಮಿಂಗ್ ಪ್ರಾಜೆಕ್ಟ್ ಉಂಟು. ಈ ಪ್ರಾಜೆಕ್ಟ್ಗಳನ್ನು ಜನರಿಗೆ ಗೊತ್ತು ಮಾಡಬೇಕಾದ್ರೆ ದೃಶ್ಯ ಮಾಧ್ಯಮ, ಪತ್ರಿಕಾ ಮಾಧ್ಯಮ ಮತ್ತು ಸಾಮಾಜಿಕ ಮಾಧ್ಯಮದ ಅಗತ್ಯ ಉಂಟು. ಹಾಗಾಗಿ ನಾವು ನಿಮ್ಮಲ್ಲಿ ಇನ್ನೊಂದು ಕಳಕಳಿಯಿಂದ ನಾನು ರಿಕ್ವೆಸ್ಟ್ ಮಾಡ್ತೇನೆ, ನೀವು ನಮ್ಮ ಪ್ರಾಜೆಕ್ಟ್ ಬಗ್ಗೆ, ನಮ್ಮ ಕೆಲಸದ ಬಗ್ಗೆ ಎಲ್ಲವನ್ನು ನೀವು ಜನರಿಗೆ ತಿಳಿಸಬೇಕು. ಹಾಗೆಯೇ ಮಂಗಳೂರು ನಗರವನ್ನು ಬೆಳೀಲಿಕ್ಕೂ ಸಹ ಜನರು ಹೊರಗಿನಿಂದ ಇನ್ವೆಸ್ಟ್ಮೆಂಟ್ ಬರಬೇಕು. ಜನರು ಇಲ್ಲಿ ಬಂದು ಇಷ್ಟು ಒಳ್ಳೆಯ ಊರನ್ನು ಅವರು ಸವಿಯಬೇಕು. ಯಾಕೆಂದರೆ ಇಲ್ಲಿ ನೆಲ, ಜಲ, ವಾಯು, ಹಾಗೆಯೇ ರೈಲು ಮಾರ್ಗ ಈಗ ಎಲ್ಲವೂ ಉಂಟು. ಹಾಗಾಗಿ ಈ ಎಲ್ಲ ಒಂದು ಇರುವುದು ಬೇರೆ ಊರಲ್ಲಿಲ್ಲ, ಇದೇ ಊರಲ್ಲಿರುವುದು. ಇಲ್ಲಿಂದ ನೀವು ದುಬೈಗೆ ಆಗಲಿ ಅವರು USA ಆಗಲಿ UK ಆಗಲಿ ಯಾವ ಕಂಟ್ರಿಗೆ ಬೇಕಾದರೂ ಒಂದು 12 ಗಂಟೆಯಲ್ಲಿ ತಲುಪ್ಬೋದು, ಕಷ್ಟವೇ ಇಲ್ಲ. ಮೊದಲನಾಗಿ 3 ದಿನ ಬೇಕಿತ್ತು, 4 ದಿನ ಬೇಕಿದ್ದು, ಶಿಪ್ಪಲ್ಲಿ ಹೋಗ್ಬೇಕಿದ್ದು, ಅಂತಹ ಒಂದು ಆಯೋಜನೆ ಇಲ್ಲ ಈಗ ಎಷ್ಟು ಫಾಸ್ಟ್ ಮುಟ್ಟಬಹುದು. ಯಾಕೆಂದರೆ ಈ ಊರು ಎವ್ರಿವೇರ್ ಕನೆಕ್ಟೆಡ್, ಇದೊಂದು ಗ್ಲೋಬಲ್ ಕನೆಕ್ಟಿವಿಟಿ ಆಗಿದೆ. ಹಾಗಾಗಿ ಈ ಊರು ಒಳ್ಳೆಯ ಊರು. ಹಾಗಾಗಿ ನಾನು ಹೇಳ್ತೇನೆ, ಮಂಗಳೂರು ನಗರ ಬಗ್ಗೆ ಬರೆಯಿರಿ, ಮಂಗಳೂರು ನಗರದ್ದು ಪ್ರೀತಿ ಮಾಡಿರಿ. ಮಂಗಳೂರು ನಗರ ನಮ್ಮನ್ನು ಬೇರೆ ಇನ್ನೊಂದೇ ಲೋಕಕ್ಕೆ ಕೊಂಡೋಗ್ತದೆ. ನನ್ನ ಪ್ರಕಾರ ಇನ್ನೊಂದು 5ರಿಂದ 10 ವರ್ಷದೊಳಗೆ ಮಂಗಳೂರು ನಗರದಲ್ಲಿ ಒಂದು ಸ್ಕ್ವೇರ್ ಫೀಟಿಗೆ 25,000 ರೂಪಾಯಿ ರೇಟ್ ಆಗ್ತದೆ. ಹಾಗಾಗಿ ಈಗಲೇ ಮನೆ ತೆಗೆದುಕೊಳ್ಳಲಿಕ್ಕೆ ಒಂದು ಇನ್ವೆಸ್ಟ್ಮೆಂಟನ್ನು ಮಾಡಿ ಎಂದು ನಾನು ನಿಮ್ಮಲ್ಲಿ ವಿನಂತಿಸುತ್ತೇನೆ. ಹಾಗಾಗಿ ನಾವು ಇದನ್ನೆಲ್ಲ ಮನದಲ್ಲಿ ಇಟ್ಟು ನಮ್ಮ ಮಂಗಳೂರನ್ನು ಬೆಳೆಸಬೇಕು, ಮಂಗಳೂರನ್ನು ಇನ್ನೂ ಒಂದು ದೊಡ್ಡ ಲೆವೆಲ್ಗೆ ಕೊಂಡೋಗ್ಬೇಕೆಂದು ನಾವೊಂದು ಶಾರುಖ್ ಖಾನನ್ನು ಆ್ಯಸ್ ಎ ಬ್ರ್ಯಾಂಡ್ ಅಂಬಾಸಿಡರ್ ಆಗಿ ನಾವು ಇವತ್ತು ಅನಾವರಣ ಮಾಡಲಿಕ್ಕೆ ನಾವು ಯೋಚಿಸಿದ್ದೇವೆ. ಶಾರುಖ್ ಖಾನ್ ಇನ್ನು ಗ್ಲೋಬಲ್ ಬ್ರ್ಯಾಂಡ್, ಆ ಗ್ಲೋಬಲ್ ಬ್ರ್ಯಾಂಡಲ್ಲಿ ಅವರ ಕೆಳಗೆ ನಮಗೂ, ಅವರ ಪಡೆಯಲ್ಲಿ ನಮಗೂ ಬೆಳೀಲಿಕ್ಕೆ ಆಗ್ತದೆ. ಹಾಗಾಗಿ ಆ ಬ್ರ್ಯಾಂಡ್ ಅಂಬಾಸಿಡರ್ ಆಗಿ ನಾವು ಅವರನ್ನು ಆಯ್ಕೆ ಮಾಡಿದ್ದೇವೆ. ನಮ್ಮದು ಮತ್ತು ಅವರದ್ದು ಒಂದು ಲೈಫ್ ಸ್ಟೈಲ್ ನೋಡಿದರೆ ಒಂದು ಹಾಗೇನೆ ಕಾಣ್ತದೆ. ನಾವು ಸಹ ಅವರು ಸಹ ತುಂಬ ಚಿಕ್ಕದಿಂದ ಬಂದವರು, ದೊಡ್ಡ ಒಂದು ಗ್ಲೋಬಲ್ ಬ್ರ್ಯಾಂಡ್ ಆಗಿದ್ದಾರೆ. ನಾವು ಸಹ ಒಂದು ಚಿಕ್ಕ 32 ವರ್ಷದಿಂದ ಮೊದಲು ಒಂದು ರಿಯಲ್ ಎಸ್ಟೇಟನ್ನು ಸ್ಟಾರ್ಟ್ ಮಾಡಿ ಇವತ್ತು ನಾವು ಬೆಳೆದಿದ್ದೇವೆ. ಹಾಗೋಸ್ಕರ ನಮಗೆ ಅವರದೊಂದು ಅಗತ್ಯವೆಂದು ಎನಿಸಿತು. ಹಾಗಾಗಿ ನಾವು ಅವರನ್ನು ಚೂಸ್ ಮಾಡಿದ್ದೇವೆ. ಹಾಗಾಗಿ ಇವತ್ತು ಈ ಬ್ರ್ಯಾಂಡಿಗೆ ನಾವು ಇಲ್ಲಿ ಅನಾವರಣ ಮಾಡ್ತಾ ಇದ್ದೇವೆ. ಹಾಗಾಗಿ ನಿಮಗೆ ಎಲ್ಲರಿಗೂ ಧನ್ಯವಾದವನ್ನು ಹೇಳುತ್ತೇನೆ. ನಮಗೂ ಇನ್ನೂ ಸಹಕಾರ ಬೇಕು, ನಿಮ್ಮ ಸಹಕಾರವನ್ನು ಅಪೇಕ್ಷಿಸ್ತೇವೆ ಎಂದು ಹೇಳುತ್ತಾ ನನ್ನ 2 ಮಾತುಗಳನ್ನು ಮುಗಿಸ್ತೇನೆ. ಥ್ಯಾಂಕ್ ಯು. ಎಸ್, ನಮ್ಮ ಒಟ್ಟಿಗೆ ರೋಹನ್ ಕಾರ್ಪೊರೇಷನ್ ಸಂಸ್ಥೆದ ಮಾಲಕಿರಾಯನಂಚಿನ ಡಾಕ್ಟರ್ ರೋಹನ್ ಮೊಂತೆರು ಸರ್ ಸರ್ ಸುರುಕದ್ ನಮಸ್ತೆ. ಏನ್ ಚೋಲ್ಲರ್? ನಮಸ್ತೆ. ಫಸ್ಟ್ ಕ್ಲಾಸ್ ಸರ್, ಫಸ್ಟ್ ಬ್ಲೆಸ್ಡ್.
ಸರ್ ಒಂಜಿ ಖುಷಿ ಆಂಡ್ ಉಲೈಡ್ ಪಾತೆರ್ನಾಗ ಈರ್ ನಮ್ಮ ತುಳುನಾಡದ ಬಗ್ಗೆ ನಮ್ಮ ಕುಡ್ಲದ ಬಗ್ಗೆ ಮಸ್ತ್ ಪಾಸಿಟಿವಿಟಿ ಇಟ್ಟೆ ಪಾತೆರ್ಲಿ ಎಲ್ಯ ವಿಷಯನ ಮಲ್ಲ ಮಂತ್ ಬರೆಯುರ್ಚಿ ಏಪಂಡ ಬೇತ ಊರ್ದಕ್ಕುಲ ನಮ್ಮ ಊರು ಅಂತನಕ ನೆಗೆಟಿವಿಟಿ ಜಾಸ್ತಿ ಎನ್ನುವೆರು ಬಿಸ್ನೆಸ್ ಪೂರ ಡಲ್ ಆಪುಂಡು ಬಂಡಾರೆ ಆ ಒಂಜಿ ಆಲೋಚನೆ ಮೂಲ್ ಪನ್ನೋಡು ಬಂದು ಏನಿ ದಾಯಕ್ ಸರ್. ಸರ್ ದಾಯಕ್ ಬಂದ ಅಂಡ ಈ ಕುಡ್ಲ ಬುಲೆಯೋಡ ಅಂಡ ಮಾತ್ರೆಗಳ ಬುಲೆಯೋಡ ಬಂದುಂಡು ಬುಲೆಯೋಡತ್ತೆ ಬುಲೆಯೋಡ ಅಂಡ ಒಲಿಯ ರೆಡ್ ಜನ ಬೇಲೆ ಮಲ್ತನೆ ಆಪುಜಿ ಯಾನೊಂಜಿ ಶಾರುಖ್ ಖಾನ್ ಗನೆ ನನ ಬೇತಾಕುಲ್ಲ ಬೇತೆ ಬೇತೆ ಸೆಲೆಬ್ರಿಟಿನ್ ಕನೆಯೋಡು ರಾಯಭಾರಿ ಕಣವಡು ಕುಡ್ಲ ಎಡ್ಡೆ ಅವಡು ದಯ ಬಂದಾನ ಒಂಜಿ ರಾಯಭಾರಿ ಬಣ್ಣಗ ಗ್ಲೋಬಲ್ ಬ್ರ್ಯಾಂಡ್ ಬಣ್ಣಗ ಜನಕ್ಕಲು ತೂಪೇರು ದಯಕ್ ಬೋಪೇರು ಅಕ್ಕಲು ದಾದ ಅಕ್ಕಲು ಆಡೆ ಪೋಡಾಂಡ ದಾನೆ ಕಾರಣ ಅಂಜಾದು ಪುನಗ ಅಕ್ಕಲು ಒಂಜಿ ರಾಯಭಾರಿ ಅದು ಬಣ್ಣಗ ನಮ್ಮ ಕುಡ್ಲದ ಊರುಗು ನಮ್ಮ ಕುಡ್ಲ ಊರು ಬುರೇಪುಂಡು ಅಪಗ ಮಸ್ತ್ ಜನ ಈ ನಮ್ಮ ಊರು ಬರ್ರೆ ಒಂಜಿ ಆಲೋಚನೆ ಮಲ್ಪೇರು ಈ ಆಲೋಚನೆ ಮಲ್ಪುನಾಗ ಕುಡ್ಲ ಬುಲೆಂಡ ಮಾತ್ರೆಗಳ ಕೆಲಸ ತಿಕ್ಕೊಂಡು ಮತ್ತ IT ಅವ್ರು ಮಸ್ತ್ ಪ್ರಾಜೆಕ್ಟ್ಸ್ ಬರ್ಪುಂಡು ಅಂಜಾದ್ ಬತ್ತಂಡ ಮಾತ್ರೆಗಳ ಎಡ್ಡೆ ಆತ ಮುಲ್ಪದಗಲು ಬೇತೆ ಊರುಗು ಬೇಲೆ ಗೋಡು ಬಂದಿಜ್ಜಿ ಅಂಜಾದಪ್ಪನಾಗ ನಮಕ್ ಬಾರಿ ಒಂಜಿ ಇಂಪ್ರೂವ್ಮೆಂಟ್ ಆಪುಂಡು ನಮ್ಮ ಕುಡ್ಲ ಬುಲೆ ಉಂಡು ಅಂಜಾದಪ್ಪನ ಈ ಬುಲೆಂಡ ಮಾತ್ರೆಗಳ ಹೆಡ್ಡೆ ಉಂಡು ಒಂಜಿ ಮರತ್ತ ನಿರೇಲ್ ತಿಕ್ಕೊಂಡು ಅಂಜಾದಪ್ಪನಾಗ ಇಂಕ ಇನ್ ಪನ್ಕ ಬಂದಾಂಡ ಅಂಚೆ ಅನ್ಪಾತೆರಿಯ ಸರ್. ಎಸ್ ಸರ್ ಮಸ್ತ್ ವರ್ಷದ ಇರ್ನ ಇಂಕುಲು ಜರ್ನಿನ್ ತೂ ಒಂದು ಬೈದ ಒಂಜಿ ಟೈಮ್ ನೋಡಿ ಯಾನ್ ಪನ್ಪಿನನೆ ಕೇಂದೆ ಸ್ಕೂಟರ್ ಒಂಜಿ ಬಾಡಿಗೆ ಇಲ್ಲ ತೋಪಾರೆ ಪೋಂತಿನ ರೋಹನ್ ಸರ್ ಇನಿಕ್ ಒಂಜಿ ಗ್ಲೋಬಲ್ ಲೆವೆಲ್ ಒಂಜಿ ಕಂಪನಿ ಲಕ್ಕದ ಉಂತದಿರ್ ಬಂದ್ RJ ರೋಲ್ ನಮ್ಮ ವೆರಿ ಗುಡ್ ಫ್ರೆಂಡ್ ಏಪಲ್ ಇರ್ನ ಬಗ್ಗೆ ಪನ್ನೊಂದು ಪೇರು ಪಾಸಿಟಿವಿಟಿ ಉಂಡು ಅರಡ ಪಾತಿರ್ನಾಗ ಒಂಜಿ ಮುನನೀರು ದುಬೈಡ್ಲ ಪೋದೈತೆ ಒಂಜಿ ಎಲ್ಲಿ ಸೆಲೆಬ್ರೇಷನ್ ಪೂರ ಮಂತರ್ ಸರ್. ಕುಡ್ಲದ ಒಂಜಿ ಬ್ರ್ಯಾಂಡ್ ಈತ್ ಮಲ್ಲ ಗ್ಲೋಬಲ್ ಸ್ಟಾರ್ ಒಂಜಿ ಅಪ್ರೋಚ್ ಮನ್ಪುನ ಆವಡ್ ಅತನ ಅರಿನ ಕನಪಿನ ಆವಡ್ ಈ ಅಪ್ರೋಚಸ್ ಆತು ಸುಲಭ ಇತ್ತಂಡೆ ಎಂಚ ಇತ್ತನ ಸರ್ ಏತ್ ಟೈಮ್ ದೇತೊಂದು ಪ್ರೊಸೆಸ್. ಸರ್ ಒಂಜಿ ಬ್ರ್ಯಾಂಡ್ ಕುಡ್ಲ ಬರೋಡ ಅಂಡ ಅಕುಲ ನಮ್ಮ ಒಂಜಿ ವ್ಯಾಲ್ಯೂಯೇಷನ್ ಮಲ್ಪೇರು ನಮ್ಮ ಬಗ್ಗೆಲ ಲೆಕ್ಕಾಚಾರ ಮಲ್ಪೇರು ಅಂಜಾದು ಪುನಗ ಅಕ್ಲೆಗ ಪಸಂದ್ ಆದ್ ನಮ್ಮೊಟ್ಟಿಗೆ ರಾಯಭಾರಿ ಅದು ಬೈದೇರು ಐಡ್ದ ಹತ್ರ ಕುಡ್ಲಾಗ ಎಡ್ಡೆ ಹಾಪುಂಡು ನಂಕಲ ಎಡ್ಡೆ ಹಾಪುಂಡು ಕುಡ್ಲಾಗ ಫಸ್ಟ್ ಕುಡ್ಲಾಗ ಎಡ್ಡೆ ಆವಡು ಬೊಕ ನಂಗೆ ಎಡ್ಡೆ ಆವಡು ಎಂಕ್ ಫಸ್ಟ್ ಎಡ್ಡೆ ಅದು ಕುಡ್ಲಾಗ ಎಡ್ಡೆ ಅಂಡ ಆಪುಜಿ ಫಸ್ಟ್ ಕುಡ್ಲಾಗ ಎಡ್ಡೆ ಆವಡು ಐಡ್ ಬೊಕ ಎಂಕ್ಲೆಗ್ ಎಡ್ಡೆ ಆವಡು ಅಂಜಾದು ಪುನಗ ಎಂಕ್ ಇನ್ನೆಟ್ ಖುಷಿ ಉಂಡು ಸರ್. ಸರ್ ಸ್ಪೆಷಲಿ ಇದಾದಂಡಲ್ಲ ಪನ್ಪುನ್ ಬಂದಂಡ ಈರ್ ಶಾರುಖ್ ಖಾನ್ ಸರ್ನ ಫ್ಯಾನ್ ಅರ್ನ ಸಿನಿಮಾ ಸೋಂಡಲ ತೂತು ಇರೆಗೆ ಇಷ್ಟ ಆತಿನ ಉಂಡ ಸರ್ ಇನಿ ಬ್ರ್ಯಾಂಡ್ ಅಂಬಾಸಿಡರ್ ಅದು ಪಾರ್ದಾರು ಒಂಜಿ ಟೈಮ್ ಅರ್ನ ಸಿನಿಮಾಗೆ ಈರ್ ಟಿಕೆಟ್ ಕೊರ್ದು ಸಿನಿಮಾ ತೂತಿನ ಅವಲ ಉಂಡ. ಡೆಫಿನೆಟ್ಲಿ ಸರ್ ಆರ್ನ ಮಸ್ತ್ ಮೂವಿ ಅನ್ ತೂತೆ ಆಂಡಲ ಯಾನ್ ಆಕ್ಚುಲಿ ಜಾಸ್ತಿ ಮೂವಿ ತೂಪುಜಿ ಯಾನ್ ಮೂವಿ ತೂಪನ ಕಮ್ಮಿ ಪಂಡಲ ಆರು ಒಂಜಿ ಆರ್ನ ಲೈಫ್ ಸ್ಟೈಲ್ ಆರ್ನ ಒಂಜಿ ಯಾನೊಂಜಿ ಇಂದ ಆದುಲ್ಲೆ ಎಂಜಿನ ಅಭಿಮಾನಿ ಆದುಲ್ಲೆ ಅಂಚಾದ ಪುನ ಹೆಂಗ್ ಖುಷಿ ಉಂಡು ಸರ್ ದಯ ಬಂದನ ಆರ್ ಕುಡ್ಲಾಡ್ದು ಪುಟುದಿನಿ ಕುಡ್ಲಾಡದು ಒಂಜೆಡ್ದು 5 ವರ್ಷ ಊಟ ಕುಡ್ಲಾಡಿತ್ತೇರು ಅಂಚಾದ ಪುನ ಹಿಂಗಾಯ್ಕ್ ಖುಷಿ ತುಂಡು ಆರ್ ಕುಡ್ಲ ಕೂಡ ಒಂಜಿ ಬ್ರ್ಯಾಂಡ್ ಎಂಬಾಸಿಡರ್ ಆದ್ ಬರ್ಪುನ. ಸರ್ ಸ್ಟಾರ್ಟಿಂಗ್ ಅರೇನ್ಬೋದು ತಿಕ್ಕಿನ ದಿನ ತಾನೇ ಕನ್ವರ್ಸೇಷನ್ ಎಂಚೆತ್ತನು ಕುಡ್ಲದ ಬಗ್ಗೆ ದಾದನಲ್ಲ ಪಾತೆರಿಯರ ಎಂಚ ಆ ಪಾತೆರ ಕತೆ ಇತ್ತನ ಆರು ಚೈಲ್ಡ್ಹುಡ್ ಮೂಲ 5 ವರ್ಷ ಉಪ್ಪುನ ವಿಷಯ ಮಾತ ನ್ಯೂಸ್ ಪೂರ ಆಲ್ರೆಡಿ ಬತ್ತದ ವೈರಲ್ ಆತಿನ ವಿಷಯ ಬುಡ್ದು ದಾದನಲ್ಲ ಕುಡ್ಲದ ಬಗ್ಗೆ ಕೇಂದ್ಯಾರ ಮಾರ್ಕೆಟ್ ಎಂಚೊಂಡು ಪೂರ. ಸರ್ ಅವು ಗ್ಲೋಬಲ್ ಬ್ರ್ಯಾಂಡ್ ಸರ್ ಅಕಲಿಗೆ ಪೂರ ಇನ್ಫಾರ್ಮೇಶನ್ ಪೂರ ಆಲ್ರೆಡಿ ಅಕಲ ಉಪ್ಪುಂಡು ಅಕಲು ಎಂಜಿನ ಮಣ್ಣಾಣ ಕುಡ್ಲ ಪಂಡ ಅಕಲು ಪ್ರೀತಿ ಮಲ್ತಿದ್ದೇರು ಕುಡ್ಲದ ಬಗ್ಗೆ ಅಕಲೆ ಬಾರಿ ಒಂಜಿ ಅಭಿಮಾನ ಉಂಡು ಅಂಜಾದು ಪುನ ಆರೆ ಪಂಡೇರೆ ನಡ ಯಾನ್ ಒಂಜೆಡ್ದು 5 ವರ್ಷ ಎನ್ನ ಚೈಲ್ಡ್ಹುಡ್ ದ ಪಿಕ್ಚರ್ಸ್ ಪೂರ ಉಪ್ಪುನಿ ಕುಡ್ಲದ ಪನ್ ಅವು ಎಂಕ್ ಬಾರಿ ಖುಷಿ ಕೊರ್ನು ಸರ್ ಅದಿಲ್ಲದ ಬೈದಿನಿ ಅಂಜಾದು ಪುನ ಅವೇ ಒಂಜಿ ಖುಷಿ ಕೊರ್ನು ಅರೆಗ್ ಬಾರಿ ಐಟಮ್ ಒಂಜಿ ಕುಡ್ಲದ ಬಗ್ಗೆ ಬಾರಿ ಮೋಕೆ ಉಂಡು. ಎಸ್ ಈತ್ ಮಲ್ಲ ಒಂಜಿ ಸಂಸ್ಥೆನ ಲಕ್ಕದ ಉಂತದರ ಸರ್ ಇರ್ನ ಒಟ್ಟಿಗೆ ನಮ್ಮ ಮೈಯೆಲ್ಲ ರೆಡಿ ಅದು ಒಂದು ಫೀಲ್ಡ್ಗೆ ಬರಂದುಲ್ಲಿರ ಒಂದು ಕೇಂಡೇನ್ ಸೊ ಅರ್ನ ತಯಾರಿ ಈ ಫೀಲ್ಡ್ಗೆ ಬರ್ಪುನಂಚಿನ ಆರು ಇರ್ನೊಟ್ಟಿಗೆ ಎಂಚ ನಡತೊಂದು ಬಜ್ಜಿದ್ದಿ ಒಂದು ಬರಂದುಲ್ಲಿರ್ಮ ತುಲೆ ಸರ್ ಆರು ಎಲ್ಲಿ ಹಿಡ್ದು ತೊಗೊಂದುಲ್ಲೇರು ಎಂಕಲ್ ಬೇರ ಮಲ್ಪುನೇನು ಅಂಚಾದು ಪುನಗ ಆಯ್ಗ್ಲ ಬಿಸ್ನೆಸ್ ಮ್ಯಾನೇಜ್ಮೆಂಟ್ ಮಲ್ತದೆ ಆಯ್ಗ್ಲ ಬೇರೆದ ಬಗ್ಗೆ ಇಂಟ್ರೆಸ್ಟ್ ಉಂಡು ಆಯ್ ಮುರಣಿ ಆಯ್ನ ಲಂಡನ್ ಎಜುಕೇಷನ್ ಕಂಪ್ಲೀಟ್ ಮಲ್ತದು ಇತ್ತೆ ಬೈದೆ ಆಯ್ಲ ನಮ್ಮೊಟ್ಟಿಗೆ ಇತ್ತೆ ಜಾಯ್ನ್ ಆವೊಂದುಲ್ಲೇರು ಅಂಚಾದು ಪುನಗ ನಮಕ್ಲ ಸ್ಟ್ರೆಂತ್ ತಿಕ್ಕೊಂಡು ಅವ್ರು ಜಾಯ್ನ್ ಆಯ್ನೆ ಬಗ ಆರಿಗೆ ಮಸ್ತ್ ಖುಷಿ ಉಂಡು ಈ ಬೇರೆದ ಬಗ್ಗೆ. ಎಸ್ ಸರ್ SRK ಎನಿ ಕುಡ್ಲಗ್ ಬರ್ಪಿನದಲ್ಲ ಪ್ಲಾನ್ ಉಂಡ ಸರ್ ಮೂಲ್ ಮಾತಿರ್ಲ ಏರಣಲ್ಲ ಕೇನುವೇರಿಂದ ಎನ್ನದಿತ್ತ ಏರ್ಲ ಕೇಂಡಿಜೇರಿ ಲಾಂಚ್ಗೆ ಕುಡ್ಲಗೆ SRK ಬರುವೇರ ಬೇಗದೆಟ್ಟು ಬರೋಂದುಲ್ಲೇರು ಸರ್ ಒಂದೇ ದಿನ ಕೊರ್ಲೆ ಏನು ರಿವೀಲ್ ಮಲ್ತೊಂದುಲ್ಲೆ. ಎಸ್ ಸರ್ ಥ್ಯಾಂಕ್ ಯು ಸೋ ಮಚ್ ಸರ್ ಥ್ಯಾಂಕ್ ಯು ಸೋ ಮಚ್. ಎಸ್ ಕಂಟೆಂಟ್ ಕ್ರಿಯೇಟರ್ ಜೈವ್ ನಮ್ಮೊಟ್ಟಿಗೆ ಒಳ್ಳೆಯರು ಜೈ ಬ್ರೋ ಎಂಚೊಲ್ಲರ್ ಸ್ವಲ್ಪ ಸೂಪರ್ ಬ್ರೋ ಏವೆಂಚೊಲ್ಲರ್ ನನ್ನ ಸೌಖ್ಯ ಇನಿ ಒಂಜಿ ಸ್ಪೆಷಲ್ ಇವೆಂಟ್ ನಮ್ಮ ತುಳುನಾಡಿಗೆ ಒಂಜಿ ಪೆರ್ಮೆ ಅಂದ ಬೋನಲ್ಲಿ ತುಳುನಾಡದ ಒಂಜಿ ಬಾರಿ ಗಟ್ಟಿದ ಬ್ರ್ಯಾಂಡ್ ರೋಹನ್ ಕಾರ್ಪೊರೇಷನ್ ಗ್ಲೋಬಲ್ ಸ್ಟಾರ್ ಐಕಾನ್ SRK ಅವು ಏರ್ಲ ಎನ್ನೇರನೇ ಸಾಧ್ಯ ಇಂಚಿನ ಒಂಜಿ ಕೊಲೆ ಭಾವ ಏತು ಖುಷಿ ಉಂಡೋರಿ ತುಳು ಅದು ಅಂಚಿನ ಸ್ಟಾರ್ ನಮ್ಮ ಊರದ ಬ್ರ್ಯಾಂಡ್ ಅಂಬಾಸಿಡರ್ ಬರ್ಪಿತ್ತು. ಖಂಡಿತ ಮಸ್ತ್ ಖುಷಿ ಆಪುಂಡು ದಯ ಪಂಡ ಒಂಜಿ ಶಾರುಖ್ ಖಾನ್ ಒಂಜಿ ಬ್ರ್ಯಾಂಡ್ ಅಂಬಾಸಿಡರ್ ಅದೇ ಒಂಜಿ ಆಡ್ ಕೊರೊಂದುಲ್ಲೇರು ಪಂಡ ಅವಂಜಿ ನಮಕ್ ನಮ್ಮ ತುಳುನಾಡಿನ ಒಂಜಿ ತಿರುಗುತೂಪು ಲೆಕ್ಕ ದಯ ಪಂಡ ಒಂಜಿ ನ್ಯಾಷನಲ್ ಸ್ಟಾರ್ ಒಂಜಿ ನಮ್ಮನ ಮಾತಿರ್ಲ ಒಂಜಿ ತಿರುಗುತುಪ್ಪೇರು ಒಂಜಿ ಆಡ್ ಕೊರ್ನ ಕಾರಣವಾದ್ ಇನಿ ರೋಹನ್ ಸರ್ ಮಸ್ತ್ ಖುಷಿ ಆಪುಂಡು ದಯ ಪಂಡ ಇನಿ ಪ್ರತಿ ಒಂಜಿ
ನೆಟ್ಲ ಪ್ರತಿ ಒಂಜಿ ಸಿನಿಮಾ ಇಂಡಸ್ಟ್ರಿ ಆದಿಪ್ಪಡು ಬಡವರಿಗೆ ಹೆಲ್ಪ್ಮೆಂಟ್ ಆದಿಪ್ಪಡು ಇಲ್ಲು ಕೊರ್ಪುನೇಟ್ ಆದಿಪ್ಪಡು ಪ್ರತಿ ಒಂಜಿ ಎಟ್ಲ ನಮ್ಮನೊಂಜಿ ತುಳುನಾಡ ಪುದರ್ ಮಿತ್ತು ಪೋಡುಂದಾಂಡ ಇಂಚಿತ್ತಾನೆ ಒಂಜಾ ಸಿನಿಮಾ ಇಟ್ಟ ಆವಡು ಇಜಿನಂಡ ನಮ್ಮನೊಂಜಿ ಮಲ್ಲ ಬಿಲ್ಡಿಂಗ್ ಆವಡು ಅವು ತಿರುಗುತು ಓಡುಂದಾಂಡ ಅಂಚಿತ್ತ ಒಂಜಿ ಕಾರ್ಯ ಆವಡು ಅಂಚಿತ್ತ ಕಾರ್ಯಕ್ರಮ ನಮ್ಮನ ರೋಹನ್ ಸರ್ ಮಂತೊಂದುಲ್ಲೆರ್ ಪ್ರತಿ ಒಂಜಿ ವಿಭಾಗಡ್ಲ ಅರ್ನೊಂಜಿ ಪಾಲ್ಪುಂಡು. ಸೊ ಐಕೋಸ್ಕರ ಒಂಜಿ ಎಂಕ್ಲೆ ಪೂರ ಮಚ್ಚಿ ಮಿಡ್ಲ್ ಕ್ಲಾಸ್ ದಕ್ಲಿಗೆ ಒಂಜಿ ಯಾರು ರೋಲ್ ಮಾಡೆಲ್ ದಯಪಂಡ ನಮ್ಮ ಒಂಜಿ ಮಿಡ್ಲ್ ಕ್ಲಾಸ್ ದಕ್ಲಿ ಇಡೆ ಮುಟ್ಟ ಏನೊಂಜಿ ಐಕೆ ದಯಪಂಡ ರೋಹನ್ ಸರ್ಗೋಸ್ಕರನೇ ಶಾರುಖ್ ಖಾನ್ ದೆರ್ದಿಲ್ಲ ರೋಹನ್ ಸರ್ನ ಒಂಜಿ ನೆಕ್ಕೋಸ್ಕರ ಏನ್ ಬತ್ತಿನ ದಯಪಂಡ ಆರೊಂಜಿ ಒಂಜಿ ಬಂಗಾರದ್ ಒಂಜಿ ಹೆಲ್ಪರ್ ಆದಿತ್ನಾರೇನಿ ಈತು ಸಾಧನೆ ಮಂದಿರ ಬಂದಾಗ ನಮಕ್ ದಯ ಆಪುಜಿ ಖಂಡಿತ ನಮಕ್ ದಯ ಆಪುಜಿ ಬಂದ ಕ್ವಶನ್ಗೋಸ್ಕರ ಏನೊಂಜಿ ಆಯ್ನತ್ತು ಬೇಕೆ ಶಾರುಖ್ ಖಾನ್ ಕುಡ್ಲಾಗ ಬರ್ರೆ ಉಲ್ಲಿರ್ಗೆ ಈತು ದಿನ ಟಿವಿ ಮೊಬೈಲ್ ಸ್ಕ್ರೀನ್ ಇಡಾರೇನ್ ತೂತಾರೆ ಅರೇನ್ ತೂಯರ್ ಐತೆ ಎಕ್ಸೈಟೆಡ್ ಎಸ್ ಖಂಡಿತವಾದ್ಲ ಆರ ಬರ್ಪುಣಂದಿತ್ತು ನಮ್ಮ ಬಾರಿ ಬೇಗ ಬರ್ಪ ಇನ್ನೊಂಚೂರು ಲೇಟ್ ಬರ್ತೀನಿ ಆರು ಬರ್ಪಜೇರನ್ ಗೊತ್ತಿದ್ದೀನಿ ನಮ್ಮ ಸ್ಕ್ರೀನ್ ತೂಪಣ ಅಜ್ಜ ಲೇಟ್ ಬರ್ತೀನಿ ಆರು ಬರ್ಪರಿಂದತ್ತು ನಮ್ಮ ಇದು ಬರ್ಪ ದಯಪನ ಮಸ್ತ್ ಖುಷಿ ಆರು ಫೋಟೋ ತೆಪ್ಪೋಡು ಟೈಮ್ ನಮ್ಮ ಪೂರ ಎಲ್ಲೆಲ್ಲಿ ಆಗ್ಲಿ ಪಿಜಿನ್ನುಲು ಆಣದಕ್ಲೊಟ್ಟಿಗೆ ಖಂಡಿತವಾದ್ಲ ಒಂಜಿ ಆಸೆ ಇಪ್ಪನು ಕನಸು ಈಗ ಗೊತ್ತಿನಪ್ಪಾಗ ಎಸ್ ನಮ್ಮೊಟ್ಟಿಗೆ ತುಳುನಾಡದ ಫೇವ್ರೆಟ್ ಯೂಟ್ಯೂಬರ್ ಸಚಿನ್ ಶೆಟ್ಟಿ ಶಟರ್ ಬಾಕ್ಸ್ ಅಂತೇನೆ ಸುದೀಪ್ ಅಣ್ಣಲ್ಲಿ ಎರಡು ಜನಕ್ಕೆ ನಮಸ್ತೆ ನಮಸ್ಕಾರ ಇನಿ ಶಾರುಖ್ ಖಾನ್ ಬರುವೇರೆಂದು ಎನ್ನದು ಬೈದಿನ ಇಜಿ ಇನಿ ಬರ್ಪುಜರೊಂದು ಗ್ಯಾರಂಟಿ ಇರ್ತದೆ ಮಾತ್ರ ಆರೇನೊಂದು ವಿಡಿಯೋ ತೂಪಿನೇ ಅವಜ್ ಎಕ್ಸೈಟೆಡ್ ಫೀಲ್ಡ್ ಅವ್ರು ನಮ್ಮ ಊರ್ದ ಬ್ರ್ಯಾಂಡ್ ರೋಹನ್ ಗೋಪಾಲ್ ಮಂಡ ನಮ್ಮ ಊರ್ದ ಮಲ್ಲ ಬ್ರ್ಯಾಂಡ್ ಒಂದು ಖುಷಿ ಆಪುಂಡು ಅಂದ್ರೆ ನಮ್ಮೊಂಜಿ ಕುಡ್ಲದ ನಮ್ಮ ತುಳುನಾಡದ ಬ್ರ್ಯಾಂಡ್ ಇತ್ತೆ ಇಂಟರ್ನ್ಯಾಷನಲ್ ಲೆವೆಲ್ ಪೋನುಂಡು ಹೆಸರಿಗೆ ಪಂಡ ಪೂರ ಮಸ್ತ್ ಪಂಡ ಖಾಲಿ ಇನ್ನಿಡತ್ತು ನಮ್ಮ ಪೆದೇವುಡ್ಲ ಮಸ್ತ್ ಫ್ಯಾನ್ಸ್ ಉಲ್ಲೆರ್. ಸೊ ಅರ್ನ ಒಂಜಿ ಬ್ರ್ಯಾಂಡ್ ಅಂಬಾಸಿಡರ್ ಅದು ನಮ್ಮ ನೆಕ್ ಬೈದಿನ ಮಲ್ಲ ವಿಷಯವು ಮಸ್ತ್ ಖುಷಿ ಅಂಡ್ ಸೊ ನಲ್ಲ ಮೇರ ಪ್ರೊಜೆಕ್ಟ್ಸ್ ಇತ್ತೆ ಹಲವು ಪಾವೊಂದು ನಮ್ಮ ಕುಡ್ಲದ ಒಂಜಿ ಶೇಪ್ ಚೇಂಜ್ ಒಂದುಂಡು ಹೈಯೆಸ್ಟ್ ಇತ್ತೆ 10 ಪ್ರೊಜೆಕ್ಟ್ಸ್ ಬರೋದುಂಡು ಅರ್ನ. ಸೊ ಥ್ಯಾಂಕ್ ಯು ಖುಷಿ ಉಂಡು. ಸೊ ಮೈನ್ ಹೆಸರಿಗೆ ಬೈದಿನ ಮಸ್ತ್ ಖುಷಿ ಉಂಟು. ಎಸ್ ಸುದೀಪ್ ಅಣ್ಣಗ್ ಬೊಕ ಸಚಿನ್ ಎರೆಗ್ ಓವಂಡಲ್ಲ ಶಾರುಖ್ ಖಾನ್ ಫಿಲ್ಮ್ ಬಾರಿ ಫೇವ್ರೇಟ್ ಮನ್ಪುನ ಓವಂಡಲ್ಲ ಉಂಡ ಮಸ್ತ್ ಸಲ ದೂತಿನ ಆಕ್ಚುಲಿ ದುಂಬೈನ ಪಂಡ ಎಂಕ್ ಇಷ್ಟ ಆಪಿನ ಶಾರುಖ್ ಖಾನ್ ಏನಕ್ಕೆ ಪಂಡ ಕಾಮಿಡಿಗೆ. ಸೊ ಎಂಕಲ್ ಚೈಲ್ಡ್ಹುಡ್ ಶಾರುಖ್ ಖಾನ್ ಅವು ಬಾದ್ಶಾ ಮೂವಿ ಅದಿಪ್ಪಡ್ ಸೊ ಪಂಡ ಅವು ಪೂರ ಮೂವಿ ಏನ ಪಂಡ ಅವು ಕಾಮಿಡಿ ಇದ್ದನ ಎಂಕಲ್ ಎಂಚ ಅದೇ ಕಾಮಿಡಿ ಇಷ್ಟ. ಸೊ ಅಂಚದ್ ಪರ್ಟಿಕ್ಯುಲರ್ ಅಂದಿಜ್ಜಿ ಆಲ್ಮೋಸ್ಟ್ ಆ ಟೈಮ್ ಶಾರುಖ್ ಖಾನ್ ಪೂರ ಪಿಕ್ಚರ್ಲ ತೂತ ಅದೇ ಪಂಡ ಶಾರುಖ್ ಖಾನ್ ಒಂಥರ ಎಂಚ ಆಕ್ಟರ್ ಪಂಡ ಇರೆಗ್ ಎರ್ಲಕ್ಕ ಇದೆ ಸಚಿನ್ ಎಂಚ ಒಂದು ಯೂಟ್ಯೂಬರ್ ಪಂಡ ಒಂಜಿ ಎಲ್ಲಿ ಜೋಕ್ಲೇಟ್ ಬರ್ತದೆ ಏಜ್ದಾಗೆಲ್ಲ ಸಚಿನ್ ಇಷ್ಟ ಮಲ್ಪೇರು ಅವು ಯೂಟ್ಯೂಬ್ ಕಮ್ಯುನಿಟಿ. ಸೊ ಅಂಚನೆ ಶಾರುಖ್ ಖಾನ್ ಒಂಜಿ ಎಂಚಿನ ಆಕ್ಟರ್ ಪಂಡ ವರ್ಷಲ್ಲ ಆಕ್ಟರ್ ಪಂಡಾರೆ ಪಂಪದೇ ಪಂಡ ಇನ್ನ ಜೋಕ್ಲೇಟ್ ಬರ್ತದ್ನ ಏಜ್ದಾಗಲ್ಲ ಮುಂಟ ಪಂಡ 6 ಜನ ಎಂಟರ್ಟೈನ್ ಮಲ್ಪನ ಕೆಪಾಸಿಟಿ ಇಪ್ಪನಂಚಿನ ಒಂಜಿ ನಮ್ಮ ಇಂಡಿಯನ್ ಹೀರೋ ಶಾರುಖ್ ಖಾನ್. ಸೊ ಅಂಚಿನ ಒಂಜಿ ಬ್ರ್ಯಾಂಡ್ ಎಂಬುದು ಎಂಕಲ್ ಫಸ್ಟ್ ನಂಬುದು ಇತ್ತುಜ ಫಸ್ಟ್ ಒಂಜಿ ಅಪನ ಪೇಪರ್ ಬತ್ತರ ಒಂದು ಅಂದ ಸತ್ಯನ ಗಿಮಿಕ್ ಅದಲ್ಲ ಪ್ರಮೋಷನ್ ಒಂದು ಆದಿಪೇರು ಸಾಧ್ಯನ ಬಂದ್ಬೇನೆ ಇರ್ತದೆ. ಬಟ್ ಆರು ಸಾಧ್ಯ ಬಲ್ತೇರು ದಯಪಂಡ ನಮ್ಮ ತುಳುನಾಡದ ಜವನ ಎಂಚ ಪಂಡ ಈ ನಾನು ಒಂಜಿ ಗಟ್ಟಿ ಮನಸ್ಸು ಮಲ್ತೇರಡ ಆಗಲ ಅವನ್ನ ಸಾಧನೆ ಮಲ್ಪುವೆರೆ. ಸೊ ಅಂಚ ಲೈವ್ ಎಕ್ಸಾಂಪಲ್ ನಮ್ಮ ರೋಹನ್ ಸರ್ ಒಂದು ಬಜಿ ಒಂಜಿ ಬ್ರ್ಯಾಂಡ್ ಪ್ರಮೋಷನ್ ಅತ್ತು ಒಂದು ನಮ್ಮ ಒಂಜಿ ಕುಡ್ಲನೆ ತಿರುಗು ತೂಪಿಲಕ್ಕ ಒಂದು ಏನ ವರ್ಲ್ಡ್ ಮಲ್ತೇರೆ. ಸೊ ಮಸ್ತ್ ಖುಷಿ ಉಂಡು ಆ ಒಂದು ಫಿಲ್ಮ್ ಮಾರ್ಲ ಮಸ್ತಲ್ಲ ತೂತ ಬಾಂಚ ಪಂಡೆ ಅದಿರ್ರೆ ಯಾನು ಪಂಡ ಏನ ಪಂಡ ಒಂಜಿ ಪಂಡ ಎಂಕೊಂತಾರೆ ಯಾನು ಎಂಚ ಪಂಡ ಯಾನ್ ಮಸ್ತ್ ಪಿಕ್ಚರ್ನ ಒಂಜಿ ಯಾನ್ ಏತೆ ಎಡ್ಡೆ ಪಡ ಪಿಕ್ಚರ್ ಯಾನ್ ಹೊರನೆ ತೂಪಿನಿ ಎಂಕ್ ಅವು ರಿಪೀಟೆಡ್ ಅಂಚೆ ತೂಪಿನ ಸ್ಟೇಜ್. ಬಟ್ ಆ ಸೀನ್ಸ್ ಪೂರ ಕೆಲವು ಸರ್ತಿ ತೂದಿಪ್ಪೆ ಅಂಚೆ ಶಾರುಖ್ ಖಾನ್ ಇಷ್ಟ ಅರ್ನ ಆಕ್ಟಿಂಗ್ ಇಷ್ಟ ಅರ್ನ ಆಲ್ಮೋಸ್ಟ್ ಪೂರ ಪಿಕ್ಚರ್ಲ ಇಷ್ಟನೇ ಆಕ್ಚುಲಿ ಸಚಿನ್ ಅಣ್ಣಗ್ ಈಗ ನಾ ಕೊಯ್ಲ ಬಂದು ಫಿಲ್ಮ್ ಓಕೆ ಕೊಯ್ಲ್ ಅವು ಅದೇ ಆಕ್ಟಿಂಗ್ ನೆಕ್ಸ್ಟ್ ಲೆವೆಲ್ ಓಕೆ ಭಾಷೆ ಮಸ್ತ್ ಇಷ್ಟ ಅದೇ ಮಾಡಿ ಕಾಮಿಡಿ ನಮಗೆ ಕುಡ್ಲದಲ್ಲಿ ಕಾಮಿಡಿ ಮಸ್ತ್ ಇಷ್ಟ ಆಪಿನಿ. ಸೊ ಅವ್ರನ್ನ ಪೂರದ ಇಂಚ ಬೋಜನ ನಮ್ಮನ್ನ ಚೆನ್ನೈ ಸ್ಕ್ವೇರ್ ಸೂಪರ್ ಸೌಮತ ಎಕ್ ಸೂಪರ್ ಅತನ್ ಎಸ್ ಇದು ಕುಡ್ಲಡ್ ಓಣಲ್ಲ ಬ್ರ್ಯಾಂಡ್ ದ ಪ್ರಮೋಷನ್ ಮನ್ಪುನಾಗ ಅದನ್ನ ಬ್ರ್ಯಾಂಡ್ ಒಂಜಿ ಲಾಂಚ್ ಆನಾಗ ಏರಾಣಲ್ಲ ಬೆಜ್ಜಿದ್ ಒಂಜಿ ಆತ್ ಯೂಟ್ಯೂಬರ್ನಾಗ ಕಂಟೆಂಟ್ ಕ್ರಿಯೇಟರ್ನಾಗ ಲೆಪುಡವೇರು ಅಪ್ಪ ಒರಿಜಿನಕ್ಲೆ ಒಂಜಿ ಆತ್ ಬೇಜಾರಪ್ಪ ನಿಮ್ಗೆ ನೇರ ಲೆಪುಡದು ಸೇರತ್ತ ಬಹುಶಃ ಬಾರಿ ಕಮ್ಮಿ ಉಪ್ಪುನ ಪೂರ ಇತ್ತೊಂಜಿ ಮೈಕ್ರೋ ಕಂಟೆಂಟ್ ಕ್ರಿಯೇಟರ್ ಬರ್ತದು ಲಾರ್ಜರ್ ದೆನ್ ಎತ್ತಕ್ಲೆಲ್ಲ ಮಾತೇರ್ನಲ್ಲಿ ಇದಿರಿ ಅಂತ ಬಂದಾಗ ರೀಚ್ ಆಪುನ ಮೆಂಟಾಲಿಟಿ ಆಗ್ಲಿಗೆ ಎಲ್ಲಿ ಹಿಡಿದು ಮಲ್ಲ ಪೂರ ಆಡಿಯನ್ಸ್ ಎಂಗ್ಲಿಗೆ ಬೋರ್ಡು ಬಂದ್ಬಂದ ಈ ಬೆಳವಣಿಗೆ ಇತ್ತು ಖುಷಿ ಉಂಟು. ಸೊ ಮಸ್ತ್ ಖುಷಿ ಅಂತೇಳಿ ಏರನ್ನ ಮಿತ್ತಿತ್ತು ಸೇರು ಪೂರ ಪನ್ನ ಉಡ್ಬಿಡ್ತದೆ ಅಂತ ಮಸ್ತ್ ದಿನ ಬೈತಾರೆ ಬೆಳ್ತಂಗಡಿ ಬೈತಾರೆ. ಸೊ ಪೂರದ ನಮ್ಮ ಒಂಜಿ ಖುಷಿನ ಬಂದದ್ದು ಒಂದು ಲಾಗೌಸ್ ಮಿಡ್ಲಾಗ ಅವನು ಇತ್ತು ಪೂರ ಸುದ್ದಿಗಿದ್ದು. ಸೊ ಮಸ್ತ್ ಪೂರಗ್ಲೇ ಒಂಜಿ ಇಂಪಾರ್ಟೆನ್ಸ್ ಇದ್ದು ಆತೆ ಬಣ್ಣ ಮನೆದು ಗೊತ್ತು ಪೂರಕ್ಕೆ ಹೇಳ್ತೀರಿ. ಸೊ ಅವೇ ಖುಷಿ ಆಯ್ನಿ ಬಣ್ಣ ಓನ್ ಮಾರ್ಕೆಟಿಂಗ್ ಸ್ಕಿಲ್ಸ್ ಬಂದೈತೆ ಕಿಂಜೇರು ಬಸ್ಸಿನ ಪೂರ ಮಲಮಲ್ ಯೂಟ್ಯೂಬ್ ಎಲ್ಲ ಚಾನಲ್ ಒಂದು ಇತ್ತೆ ಒಂದೇ ಉಪ್ಪು ಓನ್ ಆಪ್ಷನ್ ಉಪ್ಪು ಅಂಚೆ ನಿಮಗೆ ನ್ಯೂಸ್ ಚಾನಲ್ ತಗೊಳ್ಬೋದು ಪೂರ ನ್ಯೂಸ್ ತಗೊಳ್ಬೋದಿರಿ ಟಿವಿದ ಕೆಲ ಚಾನಲ್ ಓನರ್ಸ್ ತಗೊಳ್ಬೋದಿರಿ ಅದೇ ವಿಫೋರ್ ಲಕ್ಷ್ಮಣ್ ಸರ್ಲ ಬೈದಿರಿ. ಸೊ ಅಂಚೆ ಮಸ್ತ್ ನಮ್ಮ ಇಟ್ಟಿರಪ್ಪ ಮಸ್ತ್ ತಿಕ್ಕಿಯೇ. ಸೊ ಮಸ್ತ್ ಸಂಬಂಧಿಸಿದೆ ಅಂತ ಕುಡ್ಲಾರ್ಪಿನ ಕಮ್ಮಿ
ಏನಂದ್ರೆ ಪೂರ ವರ್ಕ್ ಮಾಡಿದೆ ವಿ ಫೋಟೋ ವರ್ಕ್ ಬಟ್ ಪೂರ ಗೊತ್ತುಂಟು ದುಮ್ಮದ ಅಂತ ಪರಾಮಂಡ ಇದು ತಿಕ್ಕೊಂದಿಲ್ಲ ಸೊ ಪೂರ ಹುಟ್ಟು ತಿಕ್ಕ ಮಸ್ತ್ ಖುಷಿ ನೀವು ತಿಕ್ಕನಾಗ ಪೂರ ಮಸ್ತ್ ಇರುತ್ತೆ ಶಾರುಖ್ ಖಾನ್ ಪಂಡ ಏರಿಗೆ ಇಷ್ಟ ಇಜ್ಜಿಂದಗೆ ನೋಡು ಜೋಕ್ಲಿ ಹಿಡಿದು ಬರ್ತದ ಪ್ರಾಯದಾಗ ಮಟ್ಟಲ್ಲ ಮಾತಿರಕ್ಕೆ ಇಷ್ಟ ಅಂದಿರು ಬಂದ್ಬಾರ ಏತೋ ಜನಕ್ಕೆ ತೂಪುನ ಬಿಡ್ಲಿ ಅರೆ ಇಂಜ ಮುಟ್ಟುಂಡ ಯಾವ ಬಂದ್ಬನ ಅದು ಖುಷಿ ಉಂಟು ಆಯ್ನ ಅದು ಬೇಗ ಕುಡ್ಲಾಗ ಬರ್ರಿ ಎಕ್ಸೈಟ್ಮೆಂಟ್ ಎಂಚು ಎಕ್ಸೈಟ್ಮೆಂಟ್ ನಿಜವಾಗ್ಲೂ ಉಂಡು ದಾಯ್ ಪಂಡ ಎನ್ನ ಮಸ್ತ್ ಕಸಿನ್ ಅದು ಬಾಂಬೆ ಉಳ್ಳೇರ್ ಅದು ಬಾಂಬೆ ಇತ್ತದೆ ಆಗಲೆಗ ಮೀಟಪ್ ನ ಚಾನ್ಸ್ ಸಿಕ್ಕುಜಿ ಸೊ ಅಂಚದಿಪ್ಪನ ಒಂಜಿ ನಮ್ಮ ಕುಡ್ಲಗ ಬರ್ಪೇರ್ ಪನ್ನಗ ಎಂಕ್ ಎನ್ವೆ ಒಂದು ಫಸ್ಟ್ ಟೈಮ್ ವಿಸಿಟ್ ಏನೋ ಗೊತ್ತುಜಿ ಎಂಕ್ ಜೋಕುಲು ಉಪ್ಪುನಾಗ 500 ವರ್ಷ ಮೂಲೆ ಇತ್ತದ ಬೇಗ ಬಾಂಬೆಗೆ ಬೋದು ಸೆಟ್ಲ್ ಇಬ್ಬರೇ ಪಂಡ ಆ ಮೆಮೊರೀಸ್ ಅರೆಗೆ ಇಪ್ಪು ಅವು ಒಂಜಿ ಏನಮನ್ ಪೆರಿವೆ ಇಂಡಿಯಾದ ಪೂರ ಸ್ಪೇಸ್ ಅರೆಗೆ ಇಷ್ಟ ಇಪ್ಪು ಬಟ್ ಮ್ಯಾಂಗ್ಳೂರು ಅರ್ನ ಹಾರ್ಟೆಡ್ ಒಂದು ಸ್ಪೆಷಲ್ ಪ್ಲೇಸ್ ಗ್ಯಾರಂಟಿ ಇಪ್ಪು ಹೆಂಗೆ ಪೂರ ಎಕ್ಸೈಟ್ ಆದುಲ್ಲ ಆರ್ ಕುಡ್ಲ ಬತ್ತದ ಆರ್ ಏನ ಫನ್ ಪೇರ್ ಕುಡ್ಲದ ಬಗ್ಗೆ ಒಂಜಿ ಬೊಕ ಆರ್ ಕುಡ್ಲ ಬತ್ತದ ಏನೋ ಫುಡ್ ತಿನ್ಪೇರು ಕುಡ್ಲ ಬತ್ತದ ಒಡೆಗೆ ಪೋಪೇರು ಒಂದು ಮೂಜಿ ವಿಷಯದ ಬಗ್ಗೆ ಮಸ್ತ್ ಎಕ್ಸೈಟ್ ಉಂಡು ಸೊ ಅವೇನ್ ಕಾಪು ಕದ ಮಾರ್ ಬತ್ತಿವಕ್ಕ ಸಚಿನ್ ಊರಿಗೆ ಎಕ್ಸೈಟ್ಮೆಂಟ್ ಉಂಟು ಆರ್ ಬರ್ಪಿನ ವಿಷಯ ಈ ಜರ್ನ ತುಳಿ ಅನ್ನ ಮೂವಿಲ ಬನ್ನಗರ ಬಟ್ ಖುಷಿ ಆಪುಂಡು ಅಲ್ಲ ಮೂವಿ ತೋರೆ ಸೊ ಬನ್ನಾಗ ಅವಳ ನಮಗೊಂದು ಚಾನ್ಸ್ ಸಿಕ್ಕಿದ್ದು ಬರಲಿ ನಮಗೊಂದು ಇಂಪ್ಲೆನ್ಸರ್ ಲೇದಿ ಮಾಡಿ ನಮಗೊಂದು ಎದುರು ಕುಂತದ್ ಒಂದು ದೂರ ಮುಟ್ಟು ದೂರ ತಿಕ್ಕೊಂಡು ನಮಗೆ ಸೊ ಅವು ನಿಮಗೆ ಖುಷಿ ಇಲ್ಲ ಒಂದು ಇನ್ಫ್ಲೂಯೆನ್ಸರ್ ಆಯ್ನಕ್ಕೆ ಒಂದು ತರ್ತಾಗ ಈಕಿತೆ ನೀಗ್ಲೆ ಕನ್ಫ್ಯೂಷನ್ ಉಂಟಿತ್ತು ಎಲ್ಲಂಜಾರು ಬರ್ತಿರನ ಎಂಕು ಯಾನ್ ಎಂಕೆ ಹೊರ ಯಾನ್ ಕಿನ್ಕೊಡವು ಆರ್ ನಿಜನನ್ ಸತ್ಯನ ಬಂದು ದಯವನ್ನು ಎಲ್ಲರ ಬಂದಿರೋ ವಿಷಯ ಐತಿ ಒಬ್ಬ ಫಸ್ಟ್ ಆಫ್ ಆಲ್ ಅರ್ಧ ತಿಕ್ಕೊಂಡು ನಮ್ಮಲ್ಲ ವಿಷಯ ಫಸ್ಟ್ ಹೋಗ ನಮ್ಮ ಶೂ ಬಿಡ ಮುನ್ನ ಅವ್ರು ಮಲ್ಪೋ ನಮ್ಮ ಆಲ್ರೆಡಿ ಯಾರು ಬರ್ತೇನೆ ಬಂದಾಗ ಪಲ್ಲ ವಿಷಯ ನೀವು ಆಲ್ ದಿ ಬೆಸ್ಟ್ ಬಾರಿ ಕೆಲಸ ಮಾಡ್ತಾರೆ ಸೊ ನಮ್ಮೊಟ್ಟಿಗೆ ಉಡುಪಿದ ಯೂಟ್ಯೂಬರ್ ನಾಗೇಂದ್ರ ನರೇಟಿವ್ ಸರ್ ನಮ್ಮೊಟ್ಟಿಗೆ ಒಳ್ಳೆ ಸರ್ ಏನ್ ಚೊಲ್ಲರ್ ಸರ್ ಆರಾಮುಲ್ಲ ಸರ್ ಥ್ಯಾಂಕ್ ಯು ಮುರಣಿ ತರವಾಡದ ಪ್ರೋಗ್ರಾಮ್ ಬದ್ದಿದ್ದಾರೆ ಅನಿ ಪಾತೆರ್ ರಾಯ್ಜಿ ನಮ್ಮನೆ ಕಾರ್ಯಕ್ರಮ ಏನಿರದ್ರೆ ಅನ್ನೊಂದು ಅಂಜಿ ಬಲ್ತೊಂದಿತ್ತೆ ಇನಿ ತಿಕ್ಕಿಯರ್ ಮಸ್ತ್ ಖುಷಿ ಉಂಡು ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಲೆತ್ತರ್ ಆತ ಸರ್ ಖುಷಿ ಅಂಡಿದ್ದಾರೆ ಎಸ್ ಸರ್ ದಾದ ಬಂದಾಗ ಬಹುಶಃ ಎಂಗ್ಲೇ ಒಂಜಿ ಪ್ರಾಯಡ್ ಇರೋಂತೆ ಎಂಗ್ಲೇರೆಲ್ಲ ಜಾಸ್ತಿ ಶಾರುಖ್ ಖಾನ್ ಇರೋ ಒಂಜಿ ಎಂಚಿನ ಒನ್ ಪೇರು ಬ್ಯಾಚ್ ಮೇಡ್ ಹೆಂಗ ಆತಾತ ಹೆಂಗ್ ಪನ್ಪಿನಿ ಎಂಗುಲ್ ತೂಯರ ಅನ್ನಗನೆ ಅರ್ನೈತ ಸಿನಿಮಾ ಮಸ್ತ್ ಕಮ್ಮಿ ಬರೋದು ಒಂಜಿ ಟೈಮ್ ಅರ್ನ ಪೀಕ್ ಲೆವೆಲ್ ಬರೋ ನಿಕುಲ್ ತೂತಿನಕುಲು ಸೊ ಶಾರುಖ್ ಖಾನ್ ಬಂದಾಗನೆ ಏತೋ ಜನಕ್ಕೆ ಒಂಜಿ ಕನಸು ಅರೆನವರ ತೂವಡ ಅರೆನವರ ಮುಟ್ಟೋಡು ಅರೆನ್ ದೂರದ ತೂಂಡಲ್ಲ ಯಾವ ಬಂಡದ ಆ ಕನಸು ನಿಜ ಆಯರ ಕೆಲವು ನನ್ನ ತಿಂಗಳು ಬಾಕಿ ಉಂಡು ಇರೆಗೆ ಎಂಚುಂಡು ಫೀಲಿಂಗ್ ಇಜಿ ಫಸ್ಟ್ ಆಫ್ ಆಲ್ ಎಂಕಲ್ ಯಾಪಲ ಸಿಲ್ವರ್ ಸ್ಕ್ರೀನ್ ಇಡ್ತುದು ಅವೊಂಜಿ ಬೇತನೆ ಫೀಲಿಂಗ್ ಇತ್ತು ಪಂಡ ಈ ಜನ ತೂವೋಡಣ್ಣ ಎಂಕಲ್ ಸ್ಕ್ರೀನ್ ತುರುನೆ ತೂವೋಡು ಬಂದ್ ಉಡುಪಿ ಕುಡ್ಲ ಪಣ್ಣಗ ನಮ್ಮಂತ ಅಸೋಸಿಯೇಷನ್ ಬರುವ ಇಜ್ಜಿ ಪಂಡ್ಲ ಗೊತ್ತಿತ್ತು ಜಿ ಫಸ್ಟ್ ಆಫ್ ಆಲ್ ಒಂಜಿ ಎಂಕಲ್ನ ಮ್ಯಾಂಗ್ಳೂರ್ದ ಬ್ರ್ಯಾಂಡ್ ಒಟ್ಟು ಶಾರುಖ್ ಖಾನ್ ಅಸೋಸಿಯೇಟ್ ಆತೇರು ಅಂಡ್ ಆತ ಕ್ಲೋಸ್ ಆದ ಅಸೋಸಿಯೇಟ್ ಆತೇರು ಪಣ್ಣನ ವಿಚಿತ್ರ ಪ್ಲಸ್ ಇತ್ತೆ ನೆಕ್ಸ್ಟ್ ಆರ್ ಇಡೀ ಬರ್ಪೇರು ಪಣ್ಣಗೊಂಡತ ಐತ ಬೊಕ್ಕ ಮಾತ್ರ ಆ ದಿನ ನಿಖಿಲ್ ಮಂಗಳೂರು ನ್ಯಾಷನಲ್ ಹಾಲಿಡೇ ಕೊರಡೆ ಆಗ್ಬೋದು ಡೆಫಿನೆಟ್ಲಿ ಎಂಕಲೆಲ್ಲ ಅಂಚನೆ ಆ ಟೈಮ್ ಇಡು ತೂತು ಬಣ್ಣಗೊಂಡತ ನಾವು ದಟ್ ರಗೆಡ್ ಲುಕ್ ಟು ಸಿ ಹಿಮ್ ಅಂಡ್ ಅಸೋಸಿಯೇಟಿಂಗ್ ವಿತ್ ದ ಬ್ರ್ಯಾಂಡ್ ಹಿಯರ್ ಈಸ್ ಗೋಯಿಂಗ್ ಟು ಬಿ ಅ ಪ್ಲೆಜರ್ ಎಂಚು ಉಪ್ಪು ಇವೆಂಟ್ ಕ್ರೇಜ್ ಸಾಧ್ಯನ ಕುಡ್ಲಾಡ ಅಂಚಿನ ಇವೆಂಟ್ ಮಂತಾರೆ ಇಜಿ 4 ದಿನ ದುಂಬು ಬತ್ತದುಂಡತ ಖರ್ಚಿಪ್ದ ಕೊಡವು ರಿಚ್ ಅಂಡ್ ದಾದ ಮಲ್ಪೇರೆ ಆಪ್ಷನ್ ಇಜಿ ಸೊ ಎಂಕಲ್ನ ಸಾಧಾರಣ ಒಂದು 5 ದಿನ ದುಂಬು ಬತ್ತದು ಎಂಕಲ್ ಖರ್ಚಿ ಬತ್ತು ಎಂಕಲ್ ವೈರಸ್ ಲಕ್ಕುವ ಅಂಚ ಎಂಕೊಂತ ಜಾಗ ಓಡತ್ತ ಅಂಚ SRK ಓವಣಲ ಫಿಲ್ಮ್ ಮಸ್ತ್ ಸಲ ತೂತಾರೆ ಯಾನ್ ಚಕ್ದೆ ಇಂಡಿಯಾ ನಾ ಹೈಯೆಸ್ಟ್ ಟೈಮ್ ತೂತಿನ ಚಕ್ದೆ ಇಂಡಿಯಾ ಸಲ ತೂತಿಪ್ಪ ಯಾನ್ ಸಾಧಾರಣ ಒಂದು 20-25 ಸರ್ತಿ ತೂತೆ ಬಟ್ ಐ ಆಮ್ ಸ್ಟಿಲ್ ಅ ಫ್ಯಾನ್ ಆಫ್ ಹಿಸ್ ಸರ್ಕಸ್ ಅಂಡ್ ಫೌಜಿ ಫಾರ್ ದೋಸ್ ಡೇಸ್ ಸೊ ದ್ಯಾಟ್ ಕ್ಯಾನ್ ನೆವರ್ ಬಿ ಫಾರ್ಗೊಟನ್ ಸೊ ಎಕ್ಸೈಟ್ಮೆಂಟ್ ಡಬಲ್ ಟ್ರಿಬಲ್ 10x 100x ಜಾಸ್ತಿ ಉಂಡು ತುಳುನಾಡದ ಜನಕ್ಕೆ ಒಂದು ಎಕ್ಸೈಟ್ಮೆಂಟ್ ಜಾಸ್ತಿ ಆದ ಈ ಇವೆಂಟ್ ವಿಡಿಯೋ ಬತ್ತಿ ನಡೆದ SRK ಊರಿಗೆ ಬರಂದುಲ್ಲೇರಿಗೆ ಬಂಡದ ಜನಕ್ಕೆ ದಾದ ಬಂದ ಅದು ಡೆಫಿನೆಟ್ಲಿ ಜನಕುಲಿಗೆ ಪಂಪಿನ ಒಂಜೆ SRK ನಿಕಲ್ನ ಸ್ಟಾರ್ಡಮ್ ಎಂಚ ನಿಕಲ್ ಎಂಬ್ರೇಸ್ ಮಲ್ದೊಂದುಲ್ಲರ ಮೋಸ್ಟ್ ಇಂಪಾರ್ಟೆಂಟ್ ಪಾರ್ಟ್ ಇಸ್ ದಿಸ್ ಅಸೋಸಿಯೇಷನ್ ದೇ ಪಂಡ ಆ ಗ್ಲೋಬಲ್ ಫಿಗರ್ ಅನ್ನು ಮ್ಯಾಂಗ್ಳೂರಿಗೆ ಲೆತೊಂದ್ ಬತ್ತೇರು ರೋಹನ್ ಸರ್ ಪಂಡ ಉಂಡತ ಸೊ ದ್ಯಾಟ್ ಇಟ್ ಸೆಲ್ಫ್ ಇಸ್ ಅನ್ ಅಚೀವ್ಮೆಂಟ್ ಸೊ ಸಪೋರ್ಟ್ ಮಲ್ಪಲೆ ಒಂದು ಕಾಸ್ ರೋಹನ್ ಕಾರ್ಪೊರೇಷನ್ ಡೆವಲಪ್ ಆಗೋಡು ಆಯ್ತಾ ಒಟ್ಟಿಗೆ ಎಂಕಲ್ ನಾ ಮ್ಯಾಂಗ್ಳೂರ್ ಡೆವಲಪ್ ಆಗೋಡು ಇತ್ತು ಎಂಕಲ್ ನಿಖಿಲ್ ಮಾತ್ರ ಎಫರ್ಟ್ ಪಾಡುನತ್ತು ನನ್ನ ಶಾರುಖ್ ಖಾನ್ ಎಫರ್ಟ್ ಪಾಡುವೆರು ಬಂದೆ ಸೊ ದಟ್ಸ್ ಇಟ್ ವಿ ಆರ್ ಆಲ್ಸೋ ಎಕ್ಸೈಟೆಡ್ ಟು ವಾಚ್ SRK ಎದುರುಡು ಒಂಜಿ ತೂಯರೆ ಲೈವ್ ಅದು ಸುಳ್ಳು ಥ್ಯಾಂಕ್ ಯು ಸರ್ ನಿಮಗೆ ಪಾತೆರ್ನಿ ನಮ್ಮ ಒಟ್ಟಿಗೆ MC ರೀನಾ ಡಿಸೋಜಾ ಮೇಡಮ್ ಮೇಡಮ್ ನಮಸ್ತೆ ಎಂಚೊಲ್ಲರ್ ಯಾನಂತ ಸೂಪರ್ ಆದಲ್ಲೇ ಅಂಡ್ ಖುಷಿ ಆವೊಂದುಂಡು ಇರ್ನ ಸ್ಮೈಲ್ ತೂದು ಎಂಚಿನ ಸ್ಮೈಲ್ ಇರ್ನ ಸೂಪರ್ ಆದೊಂದು ಎಂಗುಲು ಇದ್ದಿ ನಡೆದ ಟಿವಿ ಹಿಡಿದು ಅಂತದ್ದು ಇನ್ನೀರು ಎದುರುಡೆ ಬೈದಾರೆ ಐಕೊಂಜಿ ಖುಷಿ ಇಲ್ಲ ಒಂಜಿ ಬೊಕ್ಕ ಇರು ಸ್ಟೇಜ್ ಇಡು ಕನ್ನಡ ಅಥವಾ ಇಂಗ್ಲಿಷ್ ಬೇತ ಒಯ್ ಲ್ಯಾಂಗ್ವೇಜ್ ಪಾತಿರಲಿ ತನ್ನ ತುಳುಟ್ಲ ಪಾತಿಯರಿ ಐಕೆ ಅಂಜಿ ಪೆರ್ಮೆ ಅವ್ರಿ ತುಳುವೆ ಅದು ಥ್ಯಾಂಕ್ ಯು ಎಂಕಂತೂ ಮಸ್ತ್ ಖುಷಿ ಆಪುಂಡ ಪಂಡ ತುಳುದಕುಲು ಕುಡ್ಲದಕುಲು ಏಪಲ ಓಲ್ ಪೋಂಡಲ ನಮ್ಮ ಒಗ್ಗಟ್ಟು ಎಂಚ ಉಂಡು ಪನ್ಪನಮ ಅಂಡ್ ಕುಡ್ಲದಕ್ಲೆಗ್ ಮಾತಾಡಿಲ್ಲ
ಕುಡೋರ ಸೊಲ್ವೆಲು ಎನ್ನ ಅಂಡ್ ಇಂಚಾನೆ ಹೆಂಗ್ ಸಪೋರ್ಟ್ ಮಲ್ತೊಂದು ಪ್ಲೇ ಆಲ್ ದ ವೆರಿ ಬೆಸ್ಟ್ ಟು ಎವ್ರಿಥಿಂಗ್ ದಟ್ ಯು ಗೈಸ್ ಆರ್ ಡೂಯಿಂಗ್ ವಿ ಶೈನಿಂಗ್ ಔಟ್ ಲೌಡ್ ಇನ್ ದ ಎಂಟೈರ್ ವರ್ಲ್ಡ್ ಒಳ್ಳೇದಾಗ್ಲಿ. ಎಸ್ ಮೇಡಮ್ ಇತ್ತು ಶಾರುಖ್ ಖಾನ್ ನಮ್ಮ ಒಂಜಿ ತುಳುನಾಡದ ಬ್ರ್ಯಾಂಡ್ ಅಂಬಾಸಿಡರ್ ಬರೋಂದು ಪುನಃ ಈರು ಒಂಜಿ ಕುಡ್ಲದಾರ ಅದು ಇರೆಗೆ ಏತು ಖುಷಿ ಉಂಡು. ಎಂಕ್ ಲೆಪ್ಪರ್ ಇಜ್ಜ ಪಂದ್ಯಾನ್ ಎನ್ನೊಂದುಲ್ಲೆ ಬಟ್ ತುಲೆ ಫಸ್ಟ್ ಅಂಡ್ ಫಾರ್ಮೋಸ್ಟ್ ಮಸ್ತ್ ಖುಷಿ ಆಪುಂಡು ಅಂಡ್ ಎಂಕಲ್ನ ಕುಡ್ಲ ಒಂಜಿ ಮಲ್ಲ ಮಟ್ಟಿಗ್ ಗ್ರೋ ಆತಂಡ್ ಅಂಡ್ ಮುಲ್ಪದ ಬ್ರ್ಯಾಂಡ್ ಅಂಚ ಒಂಜಿ ಗ್ಲೋಬಲ್ ಐಕಾನ್ ಜೊತೆಗೆ ಅಸೋಸಿಯೇಟ್ ಆಪುನ ಪಂಡ ಮಲ್ಲ ವಿಷಯ ಕಿನ್ನೆ ವಿಷಯ ಇಟ್ಸ್ ಅ ಪ್ರೌಡ್ ಪ್ರಿವಿಲೇಜ್ ಟು ಆಲ್ ದ ಮ್ಯಾಂಗ್ಲೋರಿಯನ್ಸ್ ಅಂಡ್ ಐ ಆಮ್ ಲುಕಿಂಗ್ ಫಾರ್ವರ್ಡ್ ಟು ಮೀಟಿಂಗ್ SRK Rohan Corporation guys, you know my number. I'm coming for free. Don't worry. I will come. Call me. ಮೇಡಮ್ ಇತ್ತ ಮೊಟ್ಟಲ್ಲಿ ಇರು ತಿಕ್ಕಿದ್ದು ಜರಾಗಿ AG and SRK. I've never met SRK. Since I do sports, I am associated with Star Sports One Canada. I have met Sports Star, but not SRK yet. So ಈರು ಎಂಗೇಡದು ಜಾಸ್ತಿ ಎಕ್ಸೈಟೆಡ್ ಅದು ಉಲ್ಲರಪ್ಪ very much. ಈ ರಾದಿನ ತಿಕ್ಲೆ ಎಂಕ್ ಇರ್ ಮೋಸ್ಟ್ಲಿ ಇರ್ನ ಮೈಕ್ಯ ಬುಡ್ಚಿ ದಲ್ಲ ಬುಡ್ಚಿ ನಾತ್ ಎಕ್ಸೈಟೆಡ್ ಆದುಪ್ಪೆ ಒಂದು ಬಂದು ಮಲ್ತಂಡೆಲ್ಲ ವಾಲ್ಯೂಮ್ ಬರ್ಪುಂಡಿರೆ. ಎಸ್ ವೆರಿ ಸೂನ್ SRK ಕುಡ್ಲಕ್ಕೆ ಬರಂದುಳ್ಳೇರಂದು ಹೆಂಗ್ ಗೊತ್ತಿಜ್ಜಿ ಇಂದಿರ್ನ ಪಾತೆರಗೆ ಅಂದ್ರೆ ರೋಹನ್ ಸರ್ ರೀನಾ ಡಿಸೋಜನೇ ಲೆಪ್ಲೆ MC ಎಂದು ಬಂಡೇರಂಡ ಅಂಚ ಆಂಡ ಯಾನ್ ಇನೇಟ್ ದಿಂಚಿ ಒಂದು ಮೊಮೆಂಟ್ ದಿಂಚಿನೆ ಪೂರಾ ಒಂಜಿ ಪ್ರಿಪರೇಷನ್ ಮಲ್ತೊಂದುಪ್ಪೆ ದಾದ ಕುಂಟು ಪಾಡು ಏತ್ ಬೇಕ ಮಲ್ಪೋಡು 8 ಗಂಟೆಗೆ ಲಕ್ಕೋಡು ಆ ದಿನ ಮೋಸ್ಟ್ಲಿ ಯಾನ್ ಜಪ್ಪುಜ್ಜಿ ಬಟ್ ಮುಲ್ಪ ಉಪ್ಪೆ ನಿಖಿಲಿಗೆ ತಿಕ್ಕುವೆ ಅಂಡ್ ನಿಖಿಲ್ಲ ಬರೋಡಿ SRK ಬರ್ಪುನ ಪಂಡ ಮಲ್ಲ ವಿಷಯತೆ ಈರೇತ್ ಎಕ್ಸೈಟೆಡ್ ಆದ ಫಾರ್ ಯಾನ ಕಂಡಪಟ್ಟೆ 100x ಇರ್ಲೆ ಅಂತ ಬನ್ನೋಲಿ ಒಂಜಿ ವೇಳೆ ಸ್ಟೇಜ್ ಡರಡ ಒಂಜಿ ರಡ್ಡು ತುಳು ಪಾತೆರ ಪನ್ಪೌಲಿಂದ ಬಂದ ದಾದ ಪನಿಯರ್ ಇಷ್ಟಪಡ್ಪರ್ತೆ SRK ಒಂಜಿ ಉಂತುದೇರಿ ಎದುರು ರೇನು ನಿಸಸ MC ಮಂತೊಂದುಲ್ಲೇರಿ ಅರಡ ವಾ ವರ್ಡ್ಸ್ ಬಾಯ್ಡ್ ಪನ್ಪರ್ ಇಷ್ಟಪಡ್ಪರವು ಅರೆಗೆ ಪನ್ನೀರೆಲ್ಲ ಸ್ಮೂತ್ ಉಪ್ಪೋಡು ಮಸ್ತ್ ಬಂಗಾಯರ್ಲ ಬಲ್ಲಿ. ಇಂಕಲ್ನ ಪುಣ್ಯದ ನಾಡು ತುಳುನಾಡದ ಜನಕ್ಲಿಗೆ ಮಾತೆರೆಗ್ಲ ಎನ್ನ ಮೋಕೆದ ಸೊಲ್ಮೆಲು ಒಂದು ಸೆಂಟೆನ್ಸ್ ಕೊರ್ಪಾರಕ್ ಈಸಿ ಯಾವ ಅರೆಗೆ ಖಂಡಿತ ನಮ್ಮ ಬ್ರೇಕ್ ಮಲ್ತದ ಕೊರ್ಕಾಯಿ 6 ಇಂಚಿನ ಮಾರೆ ಮಲ್ಲ ಡೈಲಾಗ್ಸ್ ಬೇತೆ ಭಾಷೆ ಪಾತೆರ್ವೇರಾರು ಆಕ್ಟರ್ ಅಂಡ್ ಸೂಪರ್ ಸ್ಟಾರ್ ಒಂದು ಪುರ ಆರೆಗ ಪೋಪಡ್. ಎಸ್ ಥ್ಯಾಂಕ್ ಯು ಮೇಡಮ್ ಎಂಕುಲ್ಲ ಕಾತೊಂದುಲ್ಲ SRK ಬತ್ತಿ ನಾನು ಹೀರೋ MC ಅದು ಉಪ್ಪುಲೆ ಬತ್ತದು ಕುಡರ ದಿಕ್ಕಿದ್ದು ಆ ಎಕ್ಸೈಟ್ಮೆಂಟ್ ಇರ್ನ ರಿಯಾಕ್ಷನ್ ಎಂದಿತ್ತು. ಥ್ಯಾಂಕ್ ಯು ಸೋ ಮಚ್. Suraj Mangalore, follow him on Instagram, YouTube and everywhere. Bombat Cinema, you guys are doing fantastic. Wishing you all the very best. Thank you. Thanks a lot. Thank you. ಎಸ್ ನಿಗುಲೀತು ಬೋರ್ತು ಮಾತೆರ್ಲ ತುಯಿನಂಚಿನ ಶಾರುಖ್ ಖಾನ್ ಸರ್ ಬ್ರ್ಯಾಂಡ್ ಅಂಬಾಸಿಡರ್ ಅದು ರೋಹನ್ ಕಾರ್ಪೊರೇಷನ್ ಕಂಪನಿಗೆ ಅಂಬಾಸಿಡರ್ ಅದು ಬೈದಿರು ಆಯ್ತು ಒಂಜಿ ಆ್ಯಡ್ ಒಂಜಿ ಥಿಯೇಟ್ರಿಕಲಿ ಪ್ಲೇ ಆ್ಯಡ್ ಮಾತ ಮೀಡಿಯಾ ಬೊಕ್ಕ ಸೆಲೆಬ್ರಿಟೀಸ್ ಅತ್ ಯೂಟ್ಯೂಬರ್ಸ್ ಕಂಟೆಂಟ್ ಕ್ರಿಯೇಟರ್ನಾಗ ನಡುಟು ಸೊ ನಿಗ್ಲಿಗೆ ಮಾತೆರೆಗ್ಲಿ ವಿಡಿಯೋ ಇಷ್ಟ ಆದಿಪ್ಪೊಂದು ಎನ್ನುವೆ ಆ ಇವೆಂಟ್ ಎಂಚಾಂಡ್ ಬಂದು ತೋಪವನ್ನೇ ಈ ವಿಡಿಯೋಡು ನಿತ್ತಿನಂಚಿನ ವಿಷಯ ಅಂಚನೆ ಯೂಟ್ಯೂಬರ್ಸ್ ಡೆಲ್ಲ ಪಾತೆರ್ಪಾಯಿ ರೋಹನ್ ಸರ್ಡೆಲ್ಲ ಪಾತೆರ್ಪಾಯಿ MC ಮಂತಿನ ರೀನಾ ಡಿಸೋಜ ಮಾರಿಮಲ್ಲ ಒಂಜಿ MC ಎರಡಲ್ಲ ಪಾತೆರ್ಪಾಯಿ ಅವಳ ತುಳುಟೆ ಒಂಜಿ ಬಾರಿ ಖುಷಿ ಉಂಡು ಆಯ್ನತ್ತು ಬೇಗ ಶಾರುಖ್ ಖಾನ್ ಸರ್ ಊರಿಗೆ ಬರ್ಪೇರಿಗೆ ನಮ್ಮಲ್ಲ ಎಕ್ಸೈಟೆಡ್ ಆದುಲ್ಲ ಅವ್ರ ಬತ್ತಿನ ಪಕ್ಕ ಕವರೇಜ್ ಮನ್ಪೇರ ಆತನ ಪಾತೆರ್ಪಾಯಿರ ದಿಕ್ಕು ನಂಗೆ ಡೌಟೆ ಅಟ್ಲೀಸ್ಟ್ ಅವ್ರೇನು ತುಯ್ಯರ ಕೈತಲ್ಲ ಹಿಡಿದು ಅವ್ರನ್ನ ಪಾತೆರನ್ ನಮ್ಮ ಚಾನಲ್ಡ ಒಂಜಿ ವಿಡಿಯೋ ಬತ್ತನಂಜಿ ಬಾರಿ ಬಾಳ ಖುಷಿ. ಸೊ ನಮ್ಮ ಚಾನಲ್ 1 ಲಕ್ಷ ಸಬ್ಸ್ಕ್ರೈಬರ್ ದಂಚಿ ಪೋವೊಂದುಂಡು 96,000 ಸಬ್ಸ್ಕ್ರೈಬರ್ಸ್ ಆತಂಡು ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನೆಕ್ಸ್ಟ್ ವಿಡಿಯೋ ಕೂಡ ಒಂಜಿ ಕಂಟೆಂಟ್ ದೊಡ್ಡಿಗೆ ತಿಕ್ಕುವೆ. ನಮಸ್ಕಾರ. ಥ್ಯಾಂಕ್ ಯು ಸೊ ಮಚ್. ಟೇಕ್ ಕೇರ್ ಅಂಡ್ ಬೈ.